ಹರಿ ಕೃಷ್ಣ ಶುಭ ದಿನ ಮಾಡ್ತಿರಲ್ಲ. ಇನಿ ಕಾಂಡೆನೆ ವ್ಲಾಗ್ ಮಲ್ತೊಂದುಲ್ಲೆ ಇನಿ ಎಂಚ ನೀರು ದೋಸೆ. ಇನಿ ಕೃಷ್ಣನ ಫೇವ್ರೇಟ್, ಕೃಷ್ಣದ ನೀರು ದೋಸೆ ಪಂಡ ಇಷ್ಟದ. ಅಂಚ ಬೊಲ್ದು ಬೊಲ್ದು ನೀರು ದೋಸೆ ಕರ್ಬದ ಶೋಕುಂಡು ಕರ್ಬದ ಕಾವಲಿಡ್ ನೀರು ದೋಸೆ ಲಾಯ್ಕ್ ಹಾಕೊಂಡು ಎಣ್ಮೆದೆಣ್ಣೆ ಪೂಜೋಡು. ದೋಸೆ ಆಯಿ ಬುಕ್ಕಲ್ಲ ಎಣ್ಮೆದೆಣ್ಣೆ ಪೂಜಿದಿ ಊಡು ಬಾರಿ ಶೋಕುಲ ಲಕ್ಕೊಂಡು ದೋಸೆ ಬೊಲ್ದು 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 ಲಕ್ಕೊಂಡು ಚೂರ್ಲ ಪಂಡ ಕರೆಂಚುನ ಪತ್ತುನ ದಾಲ ತೂನಗನೆ ತಿಂತ ತಿಂತ ಆತ್ಲಾಯ್ಕ್ ಹಾಕೊಂಡು ಯಾನ್ ಬೇಗ ಲಕ್ತೇನಾ ಯಾನ್ ಲಕ್ಕುದು ಎಂತ ಕೊಡ್ತಾನಾಗ ಕೃಷ್ಣ ಲಕ್ಕದು ಬುಲಿಪೆರೆ ಶುರು. ಅಮ್ಮ ನನ್ನ ಜಪ್ಪಲೆ ಜಪ್ಪಲೆ ಯಾನ್ ರಡ್ಡು ನೆರಿಯೆ ಹೊಡೆಪೋ ಎಂಬೆ ಊಲಿ ಕಾಪಾಡು ಬೊಕ್ಕ ಪೋದು ಮಂಚಡು ಜಪ್ಪದು ಬತ್ತೆ ಮಂಚಡು ಜಪ್ಪದು ಬತ್ತು ಅಂತ ಪೊರ್ತು ಜೆತ್ತೊಂಡೆ ರಡ್ಡು ನೆರ್ದು ಜಪ್ಪದು ಬತ್ತೆ. ಊಲಿಲ್ಲ ಕೃಷ್ಣೆ ಅಲ್ಲೇ ಕೃಷ್ಣೆ ಆಯೋರಿ ಮಾತ್ರ ಎನ್ನೊಟ್ಟು ಬೇಗ ಲಕ್ಕು ನಾವು ಬೇಗ ಜಪ್ಪು ಅಂತ ಬೇಗ ಲಕ್ಕುವೆ. ಕೃಷ್ಣ ಇನ್ನು ತಿಂಡಿದಾದ ತಿಂಡಿದಾದ ಎಂಕಲ್ ದೋಸೆ ಮೈತಿದೆ ಉಂತೇರೆ ಪಾವಿಂದ್ರ ನಕ್ಲ ಪೆತ್ತದುಲ್ಲೆ ಕಟ್ಟುದಿರು ವನಜಕ್ಕ ನಕ್ಲ ಪೆತ್ತ ಕರೆಂಚುಂಡು ದೋಸೆ ಬಲ ಹೌದಕ್ಕ ಆತಾ ದಕ್ಕಲ ಎಂಕಲ್ ದೋಸೆ ಕರೆಂಚಿ ನುಂಟು ತಾತ ತಟ್ಟೆ ಬಾಲೆ ತಟ್ಟಾರೆ ಎಂಕಾಪುಜಿ ತಟ್ಟಾರೆ ವೇನಪ್ಪುಂಡು ಕೈ ಅಲ್ಲೇ ತೂಲೆ ಬುಲಿಪುಂಡಿಲೆ ಕಾಂಡೆ ಕಾಂಡೆ ತಟ್ಟಾಲೆ ಎಂದು ತಟ್ಟಾಲೆ ಎಂತುಂಟು ದೋಸೆ ಆಯ್ತೇನೆ ದೋಸೆ ಕೊರಿ ಕೊರಿ. ಕೃಷ್ಣ ಎಣ್ಣೆ ಬೂಜಿನಾಗೆ ಈ ಬೂಜಿನಾಗೆ ಕಾಂಡ್ಯಾವು ಅಂಚತ್ತು ಅಂಚ ಬುಡುಗೆ ಯಾವ ಯಾವ ಅವು ಎಂಚಿನ ಯಾವ ಬೆಣ್ಣೆ ರಟ್ಟುಂಡು ತುಲ ಇತ್ತೆ ಓ ನೀನು ಪಿಜ್ಜಿನು ತುಲ ದೋಸೆ ಎಲ್ಲ ಬುಡ್ಪುಜಿ ಕರ್ಮ ಅದು ಪಿಜ್ಜಿನ ಲಕ್ ಲಕ್ ಪಿಜ್ಜಿನ ಬರ್ಪು ಲಕ್ ಐತೆ ಮಿಕ್ಕಿದೀವ ಪೋಂಡಿನ ಮುರಾಣಿದೆ ತೊನ್ನ ಪೊಸಾತು ಅವೇ ಈತ ಪೂಜಿನ ಕೊಯ್ನ ಒತ್ತುದಿತ್ತೆ. ಅಮ್ಮ ಉಂಚಿತ್ತವಪ್ಪ. ಪಚ್ಚಣ್ಣ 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 ಅಯ್ಯಯ್ಯೋ. Hare Krishna ಯಾನ್ ಬೊಕ್ಕ ವೀಡಿಯೋ ಮಲ್ತಿದ್ದೆ ಕಡು ಕೃಷ್ಣಡ ಪಾತೆರ್ಪ ಅವನಿತ್ತಾಯ್ತಾ ಬೊಕ್ಕ ದಾದಾಂಡ ಪಂಡ ಎಂಕ್ಲೆ ಇನಿ ಸಂಘ ಮುಳು ಮಂಗಳವಾರ ಮಂಗಳವಾರ ಸಂಘ ಇಪ್ಪುಣತೆ ಐನಿ ಪತ್ತರೆಕ್ ಅಂಚ ಅಡೆಕ್ ಪೋದಿತ್ತೆ ಓದು ಅವಳು ವನ್ನ 12 ಗಂಟೆ ನಾನೇ ಪಂಡ ಸೊ ನೆತ್ತ ಬಗ್ಗೆ ಮಾಹಿತಿ ಕೊರ್ರ ಬೈದಿತ್ತೆರು ವಾಟರ್ ಹೀಟರ್ ಸೋಲಾರ್ದ ಬಗ್ಗೆ ಅಂಚ ಎಂಕ್ಲೆಗ್ಲ ಪಂಡ ಎತ್ತನಿಕ್ಲೆಡ vlog last time ಎಂಕ್ಲೆಗ್ಲ ಹೊಡಿತ್ತುಂಡು ವನಜಕ್ಕಗ್ಲ ಹೊಡಿತ್ತುಂಡು ಅಂಚ ಅದು ಆತ ಕೊರ್ತಾಂಡು ನೆತ್ತ ಬಗ್ಗೆ ಮಾಹಿತಿ ಪೂರ ಕೊರಿಯರ್ ಎಂಕುಲ್ನ ಮಲ್ಪವನ ಇಟ್ಟುಲ್ಲ ನಾನು ಎಂಕ್ಲು ಬಣ್ಣ 200 ಲೀಟ್ರದ ಯಾವ ಪಂಡೇರು ಪಂಡ ಅವು ಬಿನ್ನೇರು ಪೂರ ಬನ್ನಾಗ ಆಪುಂಡು ಇಜ್ಜ ಕೊತ್ತುಜಂತೆ ಬಂಗಾವು ಬಟ್ ಯಾವ ಉಂಡು ಎಂಕ್ಲೆಗ್ ಅಂಚ ಮಲ್ಪ ಉಡುದು ಉಂಡು ಒಂಜಿ ಅಂಡ ಏತೋ ಟೈಮ್ ಒರಿಪ್ಪುಂಡು ಆ ಬೆಂದಿರ್ದವಳು ಎಂಕೆ ಬೇಜಾರಪ್ಪುಂಡು ಏತ್ ಟೈಮ್ ವೇಸ್ಟ್ ಆಪುಂಡ ತಾನು ಬೆಂದಿರ್ದವಳು ಪೂರ ಅಂಚ ಉಲ ಇಲ್ಲ ಅತ್ತೆ ಅತ್ತೆ ದಾದಾಂಡ ಮನ್ಪೊಡು ಅಂತ ಅಂತೆ ದಾದ ಮಲ್ಪುಂಡು ದಾದಾಂಡ ಮಲ್ಪೊಡತ್ತ ಅಂಚ ಅದು ಅಂಚ 12 ಗಂಟೆಗೆ ಬತ್ತದು ದಮ್ಮು ಕಟ್ಟದು ವೇಲೆ ಮಲ್ತೀನಿ ಅವ್ವ ಕಜಿಪ್ಪು ಮೀನು ಕಜಿಪ್ಪು ಮಲ್ತದು ಬೊರಿದು ಅಡಿತ್ತದು ಒರಿಸುದು ಇದು ಇತ್ತು ಉಂಡು ಎಷ್ಟು ಬೇರೆ ಒಂಜಿ ವ್ಲಾಗ್ ತಗೊಂಡಿತ್ತೆ ರಂಜಿತಾ ಆರ್ನ ಒಂಜಿ ವ್ಲಾಗ್ ಅವರವರ ತಗೊಂಡಿಪ್ಪೆ ಟೈಮ್ ಅನಾಗ ಖುಷಿ ಆಪುಂಡು ಆರ್ನ ಹಳ್ಳಿದ ಪಣ ಅದರ ಗ್ರೋ ಆವೊಂದುಲ್ಲೆರ್ ಪೊಣ್ಣು ಖುಷಿ ಆಪುಂಡು ಹಳ್ಳಿದ ಪೊಣ್ಣು ಆತ್ ಗ್ರೋ ಆನಾಗ ಎಂಕ್ ಆರ್ನ ಮೇಕಪ್ದ ತಗೊಂಡಿತ್ತೆ ಅಂಚ ಆರ್ನ ಮೇಕಪ್ದ ತೂನಾಗ ಎಂಕ್ಲಾಂಡ್ ಎಂಕ್ಲು ಅವರ ಮೇಕಪ್ ಮಲ್ಪೊಡು ಅಂಚದಲ್ಲಿ ಜಾನ್ಲ ಹೊರಲ್ಲ ಇತ್ತೇಟ ಮೇಕಪ್ಪೇ ಮಲ್ದಿಜೆ ಮದಿಮೆಗ್ಲ ಸಿಂಪಲ್ ಅದು ನನ್ನ ಮದಿಮೆದ ಫೋಟೋ ತೋಜದ್ದು ಜೊತೆನಕ್ಕೆ ತೋಜವೆ ಲೆತ್ತೊಂದು ಉಲ್ಲೇರು ಪವೀಂದ್ರಣ್ಣೆ ಕೃಷ್ಣನ್ಲ ಲೆತ್ತೀರ ಹನಿನ್ಲ ಲೆತ್ತೀರ ಮಕ್ಳು ರಡ್ ಜನಲ ಇನ್ನು ಚಕ್ಕಾರು ಬಲ ಚಕ್ಕಾರು ತಾಯಿಗಿದೆ ಹುಷಾರಿಜ್ಜಿಂದು ದಾರ ಕೆಂಗಣ್ಣ ಆತಜಿ ಆಪುಂಡು ಲಕ್ಷಣ ಇತ್ತು ನಂಚ ರಜೆ ಮಲ್ಪಾಯಿನಿ ಮಲ್ಪೋದಿಜಿಂದು ಕೃಷ್ಣೆಲ್ಲ ಪುತ್ತುಜಿ ಪವೀಂದ್ರಣ್ಣೆ ಲೆತ್ತೊಂದು ಉಲ್ಲೇರು ಏನಲ್ಲ ಇಜ್ಜಾರ ಏನಂದಾನೆಲ್ಲ ಇಜ್ಜಾರಿಯೇ ವನಜಕ್ಕೆ ಅನ್ ಬಂದಾಗ ನೆನರೊಂದುಲ್ಲೇರು ಕಣ್ಣನೆಗರೊಂದುಲ್ಲೇರು ಮತ್ತೆ ಕೃಷ್ಣನ್ ಮಾತ್ರ ಲೆತ್ತಾರೆ ಏನಂದಾನೆ ಲೆತ್ತು ನಾದ ಗಮ್ಮತ್ ಕೃಷ್ಣ ಕೃಷ್ಣ ಅತ್ತೆ ಮೀನ್ ಎಡ್ಡೆಜ್ಜಾಂಡ ಎಡ್ಡೆಜ್ಜಿಗೆ ಮಾಮಿಲ್ಲ ಅಂದ್ರೆ ಒಂಜಿ ಎಡ್ಡೆಜ್ಜನ ಇಂದಕ್ಕಿಯಾನ ಚಾ ಬರ್ಪುಣ ಚಾ ಬೇಗ ಬೇರಿಲ್ಲ ಇತ್ತನ ರಡ್ಡಾರಕ್ಕೆ ಚಾ ಈರ್ದಿನ ಚಾ ಮನಜಕ್ಕನ ಚಾನ್ಸ್ ಚಾದ ಕುದುಪ್ಪೆ ಅತ್ತ ಕೃಷ್ಣ ಚಾದ ಕುದುಪ್ಪೆ ಸತ್ತಿ ಕಾಲ್ ಕೊರಡ ಉಂಡು ಬಾಬಾ ಉಂಡು ನಾನೊಂತ ಫ್ರಿಜ್ ಹಿಡಿದು ಇದಿತ್ತೆ ಈರ್ನ ಒರಿಂಡ ಫ್ರಿಜ್ ಹಿಡಿದು ಆಂಡಲ್ಲ ಪರಂಗದಿಂದ ದಾದನ ಬೇರೆ ಬಾರಿ ಬೇರೆ ಬಾರಿ ಬೇಜಾರ ಒಂತ ತಿಂಡೇರು ಬೊಕ್ಕಾರಕ್ಕೂ ಬೇಗ ಪೋಯಿರತ್ತಾ ಸರಿ ಓಕೆ ಓಕೆ ಅಂಚೆಪ್ಪುಡು ಕೋಡೆ ಜಪ್ಪುನ ನಾಯಿಗೆ ನಾಯಿಗೆ ಬನ್ನಿ ಮುಲ್ತೆ ಬನ್ನಿ ಎಲ್ಲೆಡೆ ಅವಡ ಬೇತ ತಿಂಡಿ ತಿನಸಿಜ್ಜ ಅವೇ ఆయన బర్త్డేకి ಬೆಣ್ಣೆ ಬಟ್ಟರ್ ಬೆಣ್ಣೆ ಬಟ್ಟರ್ಲ ಇಜ್ಜಿ ಆನೇನಾ ಗಮ್ಮತ್ತುಂಡ ಗೀತನಗ್ಲು ಬಾ ಇಜ್ಜಿ ಗಮ್ಮತ್ತದಲ್ಲ ಅಂತಾರೆ ವೆಜ್ ಈ ಸಲ ವೆಜ್ ಗಮ್ಮತ್ತ ಅನ್ಕ ಚೂರು ಚೂರು ಪೇರೆಂಟ್ಸ್ ಮೀಟಿಂಗ್ ಪೋಂದಿಲ್ಲೇರು. ತುಲೆ ತುಲೆ ರೆಡಿ ಆಗುಲ್ಲೇರು ಪೇರೆಂಟ್ಸ್ ಮೀಟಿಂಗ್. ಬಂಟ್ನಾಗ ಎತ್ತಲ್ಲ ದಾದಾಣಲ್ಲ ಖಾಲಿ ಕೈಟ್ ದತ್ನಾರ್ ಬರೊಚ್ಚಿ ದೂರಂಡ ಪೋದು ಬತ್ತು ಖಾಲಿ ಕೈಟ್ ಬರಿಯರ ಬಲ್ಲಿಗೆ ಇಂದು ಬಿಂಗೋ ದತ್ನಲ್ಲಿ ಇದನ್ನ ಸಮೋಸ ಇದನ್ನ ಪಪ್ಸ್ ಎಂಕದ ಈರ್ ಪಂಜರತೆ ಅಂಪೋ ಅತ್ ಈರ್ ಪಂಜರ ಬೋಲ್ಪು ಯಾಂ ಪೋಪುಜಿ ಇತ್ತಡ ಡಿಸೈಡ್ ಆಯ್ನ ಪೋಪ ಅಂದ್ ನಿಕ್ಲಿತ್ತೆ ಲಂಜಿ ಬರ್ಪುಜಾರ ಅಬ್ಬಾ ಕೃಷ್ಣ ಗಾಡಿ ಗುಳ್ಳುಡಿಗೆ ಪೋನಾಗ ಕಾವಿಡಿ ಬಲೊಂಜಿ ಮಲ್ಲ ಎಣ್ಣೆ ಚಪ್ಪಲ್ ನಾಲ್ ಪಾಡ್ನ ಇತ್ತಿನ ಐಟ ಪೂರ ದಕ್ಕುವಲ್ ಚಪ್ಪಲ್ ಯಾನ್ ದಕ್ಕದಿಜ್ಜಿ ಎಂಕ್ ಚಪ್ಪಲ್ ಎನ್ನ ಕಟ್ಟತ್ ಎಂಕಂಚನೆ ಪೊಸ ಚಪ್ಪಲ್ ತೆಗ್ದುಕೊಳ್ಳಿ ಯಬ್ಬ ಇಂಚ ಸುನಾಗ ಎಂಚ ಉಂಡು ಮೊಬೈಲ್ ಸುನಾಗ ಸ್ಮೂತ್ ಇಪ್ಪಿಲಿ ಏತ್ ಸೊಕ್ತ ಜುನ್ ಗೊತ್ತಿಲ್ಲ ಮೊಬೈಲ್ ಸ್ಮೂತ್ ಉಂಡು ಅವ ಅಂಚತ್ತೆ ನೆಟ್ ಒಂಥರ ಕಲರ್ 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 ಕೊಡ್ತಿಲ್ಲ ತೋಜುಂಡು ಮೊಬೈಲ್ ಸೋಕ್ ತೋಜುಂಡು ಸ್ಟ್ರೈಟ್ ಉಂಡು ಏ ಕೃಷ್ಣ ಹೋಲಿಗೆ ತಿಂತಿದ್ದೀನಿ ಅದೇ ಮುಲು ದಿಯೆ. ನಾನು ಪೇರೆಂಟ್ಸ್ ಮೀಟಿಂಗ್ ಪಿದಾಡಿ ಕೃಷ್ಣನ ಆಯ್ಲೆ ತುಂಬ ಆಯ್ಲೆ ತುಂಬಿಕೊಂಡು ಸೊರೆ ಕಟ್ಟುವಿ ಕಾಸ್ದಿಯಾನ ನನ್ನಿತ್ತು ತಿಂಡಿ ಕಾಣತ್ತೆ ಜನ ಲಂಚನೆ ಸೊರೆ ಕಟ್ಟುವಿ. ನಾನು ಸ್ಕೂಲ್ ಹೋದ್ ಬತ್ತು ಸರಿ ರಿಟರ್ನ್ ಪೋಂದಿಲ್ಲ ಅಲ್ಲಿ ಸಟ್ಟಂ ಬಡಿತ ನಾನು ಚರ ನನ್ನಡ ರಿಕ್ಷಾ ಆರ್ಡ ಕಂಡ್ರ ಬಂಡೆ ಅಲ್ತ ಚಟ್ಟಂ ಬಡೆಲ್ಲ ಆಯ್ಕಿಪ್ಪುಂಡು ಮಾಣಿ ಇಡುಲ್ಲ ಕೊನೋ ಒಂದುಲ್ಲೇರು ಇಲ್ಲ ಬತ್ತಿ ಕೂಡಲೇ ಮೇನ ice cream ice cream ice cream ready ಎಂಕಿ ಎಂಕಿದ್ದ ಚಮಚ ಚಮಚ ತಿಕ್ಕಿ ದೊಡ್ಡ ಐಸ್ ಕ್ರೀಮ್ ತಿನ್ನೋದಿಲ್ಲ. ಪೋದು ಬತ್ತ ಇಲ್ಲಾಗ ಮಾನಿಡೊಂಜಿ ವಡೆ ತಿಕ್ಕೊಂಡು ಏ ಸಾರಿ ಚಟ್ಟಂಬಡೆ ಕ್ರಂಚಿ ಅವ ಸೂಪರ್ ಮೆಂತೆ ಐಸ್ ಕ್ರೀಮ್ ಕಾಣಪ್ಪೆ ಬಂದು ಬುಡ್ದು ಪೋತೀನಿ. ನಮ್ಮಮ್ಮ ಟೇಸ್ಟ್ ತಿಪ್ಪುಜಾರ ನಾನು ಐಸ್ ಕ್ರೀಮ್ ತಿನ್ಪುಜಿ ಒಂಜಿ ಬಾಯಿ ಕೊಟ್ಟಿಗೆ ನಂಗೆ ಅದು ಇಷ್ಟ ಆಪುಜಿ ಐಸ್ ಕ್ರೀಮ್. ಡ್ರೈ ಫ್ರೂಟ್ಸ್ ಪಾಡ್ದನ ಗಡ್ಬಡ ಡ್ರೈ ಫ್ರೂಟ್ಸ್ ಡ್ರೈ ಫ್ರೂಟ್ಸ್ ಸೋಕೊಂಡೊಂದು ಒಂದು ಮೂಲೆ ತೋನಿ ಸೋಕೊಂಡದ ಟೇಸ್ಟ್ ಇದು ಮಾತ್ರ ಐಸ್ ಕ್ರೀಮ್ ಬದಲು ಯಾಕೆಂಚಿನ ಪನ್ಪಿನದೆ ಪೆಪ್ಸಿ ಪೆಪ್ಸಿ ಒಂದಿಲ್ಲ ಎಂಚಿಡ್ವಲ್ಲ. ಅವೇರ್ನ ನೀರಪ್ಪನು ಖಾಲಿಯಾ ಕೃಷ್ಣನ ಖಾಲಿಯಾ ತಿಂದಾರ ಓಕೆ ಪಂಡ ಇನಿತ ವ್ಲಾಗ್ ಮುಗಿತೊಂದುಲ್ಲೆ. ಯಾನ್ ಪೆಪ್ಸಿ ತಿನ್ಪುನ ತೂದು ನಿಕ್ಲೆ ತಿನ್ನೊಡು ದಾಂಡ ಇತ್ತಿನ ಅಂಗಡಿ ಪೋದು ಪತ್ತೊಂಬತ್ತು ತಿನ್ನೊಂದು ಎನ್ನ ವ್ಲಾಗ್ನು ತೂಲೆ, ಓಕೆನಾ? ಓಕೆ ಪಂಡ ನೆಕ್ಸ್ಟ್ ಮಾತೆಲ್ಲ ಖುಷಿ ಆದಿಪ್ಪುಲೆ, ಮಾತ್ರ ಎಂತ ಖುಷಿ. ಜೈ ರಾಧೆ ಕೃಷ್ಣ, ಹರೇ ಕೃಷ್ಣ, ಹರಿ ಬೋಲ್ ಮಾತೆರೆಗ್ಲ.